A for apple. B for Barsa. C for fat apple. C for chick apple. D for dud apple. E for innondu apple. F for ಫಸ್ಟ್ ಬನ್ನಿನ ಆಪಲ್. ಸೊ ವೀಕ್ಷಕರೇ, ಇತ್ತನ ಮೊಟ್ಟುಗುಲರು ರಿಷಿವನ ಆಧ್ಯಾತ್ಮ ಕೇಂದ್ರದ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆಯನಂಚಿನ ಫಾದರ್ ನೆಲ್ಸನ್ ಮೊಟ್ಟುಗುಲರು. ಸೊ ಮೆರ್ನ ಬಗ್ಗೆ ದಾಯ ಪಾತ್ರ ಬಂದಾಗ ತೆಲಿಕೆ ಕುಡ್ಲ ಬನ್ಪುನಂಚಿನ ತಂಡ ನಮ್ಮ ಇಡೀ ಕರಾವಳಿ ಕರ್ನಾಟಕದ ಒಂಜಿ ಪುದರ್ ಮಲ್ತದಾತನು ನಮ್ಮ ಡ್ಯಾರಿ ಡೇ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮದ ರನ್ನರ್ಸ್ ಅಪ್ ಆಯನಂಚಿನ ವಿಷಯ ನಿಕ್ಲೆ ಗೊತ್ತುಂಡು. ಸೊ ಐಕ್ ಮೂಲ ಕಾರಣ ನಮ್ಮ ಈ ಫಾದರ್ನ ಒಂಜಿ ಬೆರಿ ಸಗಾಯ ಅಂಚನೆ ಆರು ಮಲ್ಲ ಒಂಜಿ ಅಭಿಮಾನಿಲ್ಲ ಬನಲಿ. ಸೊ ಅರ್ನ ಪಾತ್ರ ಕೇನ್ಗವಲೆ ನಮಸ್ತೆ. ಓಕೆ, ಇರ್ನ ಒಂಜಿ ಪ್ರೋತ್ಸಾಹ ಕೊರ್ಪುನಂಚಿನ ಇರ ಅಭಿಮಾನಿ ಆಯನಂಚಿನ ಇರ್ನ ಊರ್ದೊಂಜಿ ತಂಡ. ಸೊ ರನ್ನರ್ಸ್ ಅಪ್ ಪ್ರೈಸ್ 15 ಆಯ್ತು, ಒಟ್ಟು 50,000 15. ಸೊ ಈ ತಂಡದ ಬಗ್ಗೆ ದಾದ ಪಂಪರಿ ಸುದ್ದಿ ಕೇಳಾಗ ಭಾರಿ ಸಂತೋಷ ಅಂಡ್ ನಮ್ಮ ಊರ್ದ ನಮ್ಮ ಜವನೇರು ಅಕಲ್ನ ಪರಿಶ್ರಮಕ್ಕೆ ಅಕ್ಲಿಗೆ ಫಲ ಸಂದದುಂಡು ಬೊಕ್ಕ ಎಂಕಲ್ನ ಊರುಗಳ ಒಂಜಿ ಪುದರ್ ಬತ್ತಂಡು ಅಕಲ್ನ ಇತ್ತನ ಪ್ರತಿಭೆ ನಮ್ಮ ಊರಿಗೆ ಮಾತ್ರ ಇಡೀ ನಮ್ಮ ಈ ತುಳುನಾಡಿಗೆ ಇಂಚಿನ ಪ್ರಖ್ಯಾತಿ ಆತನ ಪಂಡದಕ್ಕೆ ಭಾರಿ ಸಂತೋಷ ಅಂಡ್ ಖಂಡಿತವಾದಲ್ಲ ಅವು ಒಂಜಿ ಅಕಲ್ನ ಮಲ್ಲ ಒಂಜಿ ಅಚೀವ್ಮೆಂಟ್ ಅಂದು ಪನ್ನೋಡು ದಾಯಕ ಪಂಡ ಈ ನಮ್ಮ ಜವನೇರು ಎಂಕಲು ಕ್ರೈಸ್ತರು ಎಂಕಲ್ನ ಮಾತೃಭಾಷೆ ಕೊಂಕಣಿ. ನಮ್ಮ ಪುಟ್ಟುನಗ ಎಂಕಲ್ನ ಅಪ್ಪನ ಉಡಲ್ಡು ಕಲ್ಪುನ ಭಾಷೆ ಕೊಂಕಣಿ. ಐದು ಬೊಕ್ಕ ಶಾಲೆಡ್ ಕನ್ನಡ ಕಲ್ಪುವ ಐದು ಬೊಕ್ಕ ಊರುಡು ವ್ಯವಹಾರಕ್ಕೆ ತುಳು ಕಲ್ಪನೆ ಅಂಚ ಬಣ್ಣಗ ತುಳು ಪಂಡಾವು ಎಂಕಲ್ನ ಮಾತೃಭಾಷೆ ತಾಂಡಲ್ಲ ಆತ್ಮತ್ತ ಟೀಮ್ ಇತ್ತನಲ್ಲ ತಂಡೋರು ಅಕಲ್ ಮಾತ ತುಳು ತಕಲು ಮುಗಲು ಅಲ್ಪಲ ತಮ್ಮ ಪ್ರತಿಭೆಯನ್ನು ತೋಜಾದೇರು. ಈ ತುಳು ಭಾಷೆ ಅವು ನಮ್ಮ ಭಾಷೆ, ಅವು ಎಂಕ್ಲೆಗಳು ಗೊತ್ತುಂಡು. ನೆಟ್ಲ ಎಂಕ್ಲನ ಪ್ರತಿಭೆಯನ್ನು ತೋಜಾರ ಎಂಕ್ಲೆ ಸಾಧ್ಯ ಉಂಡು ಪಂಡದ ಒಂಜಿ ಸಾಧನೆ ಮಲ್ತು ತೋಜಾದ ಪಣ್ಣಗ ಅವು ಖಂಡಿತ ಎಂಕ್ಲೆಗೆ ಅಭಿಮಾನ ಸಂತೋಷ ಅವಂದುಂಡು. ಖಂಡಿತವಾದ ಏರೇ ವಿನ್ನಾದ ಬತ್ತಿ ಬಕ್ಕ ನಮ್ಮ ಮಕ್ಳನ್ ಪನ್ಪ ಬಟ್ ಐಕ್ ದುಂಬುದ ಸಪೋರ್ಟ್ ಮಸ್ತ್ ಇಂಪಾರ್ಟೆನ್ಸ್ ಉಪ್ಪುಡು. ಸೊ ಒವ್ವೇ ಒಂಜಿ ನಿಕ್ಲ ತಂಡ ಅದುಪ್ಪು ತೆಲಿಕೆ ಕುಡ್ಲ. ಸೊ ಈ ಒಂಜಿ ಕಾರ್ಯಕ್ರಮದ ಮೂಲಕ ಇಡೀ ಕರಾವಳಿ ಕರ್ನಾಟಕ ಗೊತ್ತಾತಂದು ಇಂಚಿನ ತಂಡ ಉಂಡು ಪಂದು. ಬಟ್ ಐಕ್ ದುಂಬು ಇರೇ ಗೊತ್ತಿತ್ತು ಮೇಕ್ಲನ ಟ್ಯಾಲೆಂಟ್ ದಾದ ಪಂದು. ಸೊ ಈ ಕಾರ್ಯಕ್ರಮಕ್ಕೆ ವಾ ರೀತಿ ಪ್ರೋತ್ಸಾಹ ಕೊರೊಂದಿತ್ತಾರೆ ಅಕ್ಲಿಗೆ ಅಕಲ್ನ ಬಗ್ಗೆ ಎಂಕಲ್ನ ನಮ್ಮ ಈ ಸಮಾಜೋಡು ಕೊಂಕಣಿ ಸಮಾಜೋಡು ಕೊಂಕಣಿ ಪಾತ್ರನ ಅಕ್ಲಿಗೆ ಮಾತ್ರೆಗಳು ಗೊತ್ತುಂಡು. ಅಕಲ್ನ ಪ್ರತಿಭೆ ಇಂಚಿನ ಪಂಡದ ಹಲವಾರು ಪ್ರೋಗ್ರಾಮ್ ಅಕ್ಲಕ್ಲು ಕೊರ್ತೇರು. ಅಕಲ್ ನಾಟಕ ಪ್ರತ್ಯೇಕ ನೆಲ್ಲು ಅಂತ ಪನ್ಪು ನೆಲ್ಲು ಪೆರ್ಮನ್ನೂರು ಆರು ನಾಟಕ ಬರೆದಿತ್ತೇರು. ಒಂಜಿ ಕೊಂಕಣಿಡೆ ಒಂಜಿ ಇತಿಹಾಸನೇ ಆರ್ನ ನಾಟಕದ ಮೂಲಕ ಸೃಷ್ಟಿ ಮಲ್ತಿದ್ದಾರೆ ಪಂಡ ತಪ್ಪ ಒಂದು ಅಂಚ ಪಂಡದ ಅಕಲ್ನ ಪ್ರಖ್ಯಾತಿ ಇತ್ತು. ಅದು ಅಂಚಾದ ಅಕಲು ಈ ಬಲೆ ತೆಲಿಪಾಲೆ ಪನ್ಪುಣ ಈ ಕಾರ್ಯಕ್ರಮಕ್ಕೂ ಪೋಪೇರು ಅಕಲ್ ಅಲ್ಪ ಪ್ರದರ್ಶನ ಕೊರ್ರ ಉಂಡು. ಈ ಸ್ಪರ್ಧೆಡು ಅಕಲ್ ಭಾಗವಹಿಸುವ ಪಣ್ಣಗ ಖಂಡಿತವಾದ್ಲು ಎಂಕ್ಲೆಗೆ ಒಂಜಿ ಧೈರ್ಯ ಇತ್ತುಂಡು. ಅಲ್ಪಲ ಅಕಲ್ ಪ್ರೈಸ್ ಕಣ್ಣೊಂದು ಬರ್ಬೇರೆ ಪಂಡದು ಪಂಡ ಆತ ಪ್ರತಿಭೆ ಅಕಲ್ ತೋಜಾದೇರು. ಅಂಚಾದ ಅಕ್ಲೆಗೆ ಎಂಕಲ್ನ ಇಂಚಿನ ಮಾರ್ಗದರ್ಶನ ಒಂಚ ಮಲ್ಪಡು ಅಂಚ ಮಲ್ಪಡು ಐತೆ ಅಗತ್ಯನೇ ಇದ್ದಿಜಿ. ಅಕಲ್ ಪ್ರೊಫೆಷನಲ್ಸ್ ಆಂಡಲ್ಲ ಎಂಕಲ್ ಒಂಜಿ ನಿಕ್ಲೆಗೆ ದೇವ ರೆಡ್ಡೆ ಮಲ್ಪಡು ನಿಕ್ಲೆನ ಆ ಒಂಜಿ ಪ್ರಯತ್ನಕ್ಕೆ ಫಲ ಸಂದೋಡು ಪನ್ಪುಣ ಒಂಜಿ ಆಸೆ ಒಂಜಿ ಶುಭಾಶಯಲು ಅವು ಮಾತರ್ನ ಜನಕಲ್ನ ಮುಲ್ಪದ ಪ್ರತ್ಯೇಕ ಎಂಕಲ್ನ ಅಭಿಮಾನಿ ಜನಕಲ್ನ ಇತ್ತುಂಡು. ಖಂಡಿತವಾದಲ್ಲ ಆ ಶುಭಾಶಯಲು ಫಲ ಕೊರ್ತು ಪಂಡ್ರ ಸಂತೋಷ ಒಂದುಂಡು. ಖಂಡಿತ ಈ ತಂಡ ರನ್ನರ್ಸ್ ಅಪ್ ಆವಡ ತಂಡ ಇರ್ನ ಪ್ರೋತ್ಸಾಹಲ ಇರ್ನ ಆಶೀರ್ವಾದದಲ್ಲ ಒಂಜಿ ಲೇಸ್ ಹಾಕ್ನೊಟ್ಟಿಗೆ ಇತ್ತು. ಸೊ ಕಡೆಗಾದ ಸೊ ಕರಾವಳಿ ಕರ್ನಾಟಕದ ತುಳು ಭಾಷೆಡು ಸೊ ಸುರೂತ ರಿಯಾಲಿಟಿ ಶೋ ಪನ್ಪುನ ಒಂಜಿ ಪೆರ್ಮೆ ನಮ್ಮ ಈ ಡೈರಿ ಡೇ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮಗೊಂಡು ಈ ಕಾರ್ಯಕ್ರಮದ ಬಗ್ಗೆ ದಾದ ಪನ್ಪರೀರ್ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮಗೂ ಖುದ್ದಾದ ಪೋದು ತೂಯಾರೆ ಪ್ರೇಕ್ಷಕಾದ ತೂಯಾರೆ ಇಂಕ್ ಅವೊಂದಿತ್ತಿಜಿ ಶನಿವಾರದಂಚಿನ ಪ್ರೋಗ್ರಾಮ್ ಇತ್ತು. ಒಂಚ ದೂರ ಆಪುಂಡು ಮುಲ್ಪಾರ್ದು ಆಂಡಲ ಟಿವಿಡ್ ಯಾನ್ ಐತ ಎಪಿಸೋಡ್ ಅಂತೂ ಒಂದಿತ್ತೆ ಒಕ್ಕ ತತ್ತಂಡ ಇಂಟರ್ನೆಟ್ ಯೂಟ್ಯೂಬ್ಲ ಬರೊಂದೇ ಉಂಡು. ಭಾರಿ ಒಂಜಿ ಎಡ್ಡೆ ಪ್ರೋಗ್ರಾಮ್ ಅಂದು ಪನ್ಪ್ಯಾನ್ ಯಾವ ದಾಯಕ ಬಂಡ ಈ ವರ್ಷ ಅಂತ ಬರ್ಸ ಜಾಸ್ತಿ
ಅಂಡ್ ಈ ಬರ್ಸರ್ದಲ ಜಾಸ್ತಿ ತೆಲಿಕೆದ ಬರ್ಸ ಈ ಬಲೆ ತೆಲಿಪಾಲೆ ಪನ್ಪುಣ ಕಾರ್ಯಕ್ರಮ ಇಡೀ ತುಳುನಾಡಿಗೆ ನಿಖಲು ಕೊರ್ತಾರೆ ಇಂಚಿತ್ನ ರಿಯಾಲಿಟಿ ಶೋ ಜನಕ್ಲೆಗ್ ಒಂಜಿ ಎಡ್ಡೆ ಅಭಿರುಚಿ ಕೊರ್ಪುಂಡಂಚಿನ ಇಜ್ಜಂಡ ರಿಲ್ಯಾಕ್ಸೇಷನ್ ಪಂಡ ಅಲ್ಪ ಇಲ್ಪ ಬೇತೆ ಬೇತೆ ಬೋಡಾಂದಿ ನಂಚಿನ ವಸ್ತುಗು ಪೋಪೆರು ಇಂಚಿನ ಒಂಜಿ ಎಡ್ಡೆ ಪ್ರೋಗ್ರಾಮ್ ಕೊರಂಡ ಜನಕ್ಲೇನ ಒಂಜಿ ಸದಭಿರುಚಿ ಅಂತ ಪನ್ಪುನ ಅವಲ ಡೆವಲಪ್ಮೆಂಟ್ ಹಾಪುಂಡು ಅಂಚನೆ ಈ ನಮ್ಮ ತುಳುನಾಡು ಇತ್ತನ ಇಂಚಿತ್ನ ಮತ ಪ್ರತಿಭೆಲು ನನಲ ಭಾಳ ಪ್ರತಿಭೆಲು ಉಲ್ಲ ಅವೇನು ಮಾತ ಒಂಜಿ ಜನಕ್ಲೆಗ್ ತೆರಿಪಾರೆ ಕೊರ್ರಲ ಸಾಧ್ಯ ಆಪುಂಡು ಈನೆ ದೃಷ್ಟಿಡ್ ಈ ನಿಖಲ್ನ ಒಂಜಿ ಪ್ರೋಗ್ರಾಮ್ ಒಂಜಿ ಭಾರಿ ಒಂಜಿ ಯಶಸ್ವಿ ಆತಂಡು ನನಲ ಇಂಚಿತ್ನ ಪ್ರೋಗ್ರಾಮ್ ಮಲ್ಪೆರೆ ನಿಖಲಿಗೆ ಒಂಜಿ ಪ್ರೋತ್ಸಾಹ ನಿಖಲ್ನಲ್ಲ ಉಂಡು ನಿಖಲ್ ಅಂಚಿನ ಪ್ರೋಗ್ರಾಮ್ ನನಲ ಕೊರೋಡು ನಮ್ಮ ಜನಕ್ಲಿಗೆ ಸದಭಿರುಚಿನ ಕೊರೋಡು ಪನ್ಪುಂಡ ಎಂಕಲ್ನ ಒಂಜಿ ಆಶೆ ಅಲ್ಲ ಒಂಜಿ ಎಂಕಲ್ನ ಹೆಮ್ಮೆ ಅಲ್ಲ ಖಂಡಿತ ಇಂಚಿನಾತ್ ಕಾರ್ಯಕ್ರಮ ನಾತ್ ನಮ್ಮ ಟಿವಿದ ಮೂಲಕ ಬರ್ಪುಂಡು ಬಟ್ ಎಂಕ್ಲೆಗ್ ಇರ್ನೆಡ್ದು ಬೋಡಾಯಿನಿ ಪ್ರೋತ್ಸಾಹ ಆಶೀರ್ವಾದ ಥ್ಯಾಂಕ್ ಯು ಸೋ ಮಚ್ ಸೊ ವೀಕ್ಷಕರೇ ಈ ಒಂಜಿ ತೆಲಿಕೆ ಕುಡ್ಲ ಬಂದ್ಪುನಂಚಿನ ತಂಡ ಹೊಲ್ತುಡ್ದೋ ಬತ್ತದ ಒಂಜಿ ಪರ್ಫಾರ್ಮೆನ್ಸ್ ಕೊಡ್ತು ಲಾಟ್ರಿ ಟಿಕೆಟ್ ಲೆಕ್ಕ ವಿನ್ ಆತಿನ ಖಂಡಿತ ಆತು ಸೊ ಈ ಒಂಜಿ ತಂಡ ಇಂಚ ಪರ್ಫಾರ್ಮೆನ್ಸ್ ಕೊರೋಡು ನಾಡ ಊರ್ದಕ್ಲಾದುಪ್ಪು ಸಂಬಂಧದಕ್ಲಾದುಪ್ಪು ಪ್ರತಿಯೊಬ್ಬರ ಮಸ್ತ್ ಪ್ರೋತ್ಸಾಹ ಮಲ್ದಿರು ಐಟ್ ನಮ್ಮ ಲೀಡ್ ರೋಲು ಪ್ರೋತ್ಸಾಹ ಮಲ್ಪುನ ಲೀಡ್ ರೋಲ್ ಪುನರ್ ಬೆತೆ ಏರ್ಲಾತ ಇತ್ತೆಯ ನಿಕ್ಲಿಗೆ ಇಂಟ್ರೊಡ್ಯೂಸ್ ಮಲ್ಪ ಸೊ ಮೇರನ್ ತೂನಾಗ ನಿಕ್ಲಂತೂ ತೂದುಪ್ಪರು ದ್ಯಾಟ್ ಈಸ್ ನನ್ ಅದದ ನಮ್ಮ ನೆಲ್ಲು ಅಂಚನೆ ಆಲ್ವಿನ ಬಾವೆ ಆಯನಂಚಿನ ಟನ್ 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 nice to meet you. Yeah, that is ರೋಷನ್ ಫೆರಾವೋಸ್ ಅಂತಾರಾಷ್ಟ್ರ ಮಟ್ಟದ ಬಾಡಿ ಬಿಲ್ಡಿಂಗ್ ಪುದರ್ ಮಲ್ತನ ನಮ್ಮ ಊರ್ದ ನಮ್ಮ ನೀರ್ದ ನಮ್ಮ ಮೋಕೆದ ರೋಷನ್ ಫೆರಾವೋಸ್ ಸರ್ ವೆಲ್ಕಮ್ ಟು ದ ಶೋ ಸೊ ಈರ್ ವೆಲ್ಕಮ್ ಪರೋಡು ಯಾನ್ ಇರ್ನಡೆ ಹೋಯ್ತೀನಿ ವೆಲ್ಕಮ್ ಪನ್ಲಿ ಸರ್ ಓಕೆ ಸೊ ಇರ್ನ ತಂಡ ಇರ್ನ ಭಾವನ ಗ್ಲೂಪ್ನ ತಂಡ ಸೊ ಸೆಕೆಂಡ್ ಬೈದಿಡು ಸೊ ಇರ್ ದಾದ ಬಂದ್ಪರ್ರಿ ಆ ಒಂಜಿ ತಂಡದ ಬಗ್ಗೆ ಬಾರಿ ಒಂಜಿ ಖುಷಿ ಯಾನಂಜಿ ಶೋ ತುಯಾರೆ ಲಾಸ್ಟ್ ದಿನ ಪೋದಿತ್ತೆ ಮಂಡ ಎಂಕ್ ಪುರ್ಸೊತ್ತಿಜ್ಜಿ ಅಂಚೆ ಅದು ಲೆತ್ತಿತ್ತೇರು ಎಂಕ್ಲು ಪೋಯ ಯಾನ್ ಪೋಯೆ ಎಂಕ್ಲನ್ ಜವನೇರು ಮಾತ ಪೋಯ ಪೋದು ಒಂಜಿ 3 ಗಂಟೆ ಮುಟ್ಟ ಇತ್ತ ಆಂಡೋಲಂಜಿ ಮನಸ್ಸುಡು ಒಂಜಿ ಇತ್ತುಂಡು ರಡ್ಡು ಟೀಮ್ಲ ಗುರ್ತದಕ್ಲು ಐಟ್ ಎಂಕ್ಲನ ಟೀಮ್ ಫಸ್ಟ್ ಜನ್ ಸೆಕೆಂಡ್ ಬರು ಒಂದು ಧೈರ್ಯ ಇತ್ತುಂಡು ಅಂಚನೆ ಅನೌನ್ಸ್ಮೆಂಟ್ ಒಂದು ಸೆಕೆಂಡ್ ಮಲ್ತೇರು ಅಂಚನೆ ವಾಲ್ವಿನ್ ಹೊರ ಪಂದಿತ್ತೇರು ಎಂಕ್ಲನ ಎಂಚಿನಲ್ಲ ಅವಡು ಒಂಜಿ 4ನೇ ಪ್ಲೇಸ್ ಮಿತ್ತು ಬರೋಡೊಂದು ಅಂಚದು ಯಾನ್ಲ ಮನಸ್ಸು ಎಣ್ಣೆ ಮಕ್ಳು ಗ್ಯಾರಂಟಿ ಎಡ್ಡೆ ಇಂದು ಮಲ್ಪೇರು ಪರ್ಫಾರ್ಮೆನ್ಸ್ ಮಲ್ಪೇರು ದಾಯ ಬಂಡ ಕೊಂಕಣಿಡು ಮಸ್ತ್ ನಾಟ ಇಂದ ಮಾತ ಮಲ್ತೇರು ಜೋಕ್ಸ್ ಮಾತ ಮಲ್ತೇರು ಅಂಚದು ಬಾರಿ ಬಾರಿ ಹಾರ್ಡ್ ವರ್ಕ್ ಮಲ್ಪೇರು 3 ಜನಲ್ಲ ಸೇರ್ದು ಒಂಜಿ ಕಲಾವಿದರು ಪಣ್ಣಾಗ ಒಂಜಿ ಬೇಲೆ ಪೋಂದೆ ಪ್ರಾಕ್ಟೀಸ್ ಮಲ್ಪುನಿ ಬಂಡ ಅವು ಸುಲಭದ ಕೆಲಸ ಆತೈತೆ ಎಂಕ್ಲ ಬಂಡ ಜಿಮ್ ಹೋದು 4 ಗಂಟೆ ಗೊಬ್ಬಡು ಅಕ್ಲನ ಬಂಡ ಅಕ್ಲನ ಮಾತಕ್ಲು ಒಟ್ಟಿಗೆ ಸೇರೋಡು ಇಜ್ಜನ ಅಕ್ಲನ ಆ್ಯಕ್ಟ್ ಮಲ್ಪರೆ ಕಷ್ಟ ಕೋಆರ್ಡಿನೇಷನ್ ಮಲ್ಪರೆ ಕಷ್ಟ ಆಪುಂಡು ಅಂಚದು ಅಕ್ಲು ಒಂಜಿ ಮೆಗ್ಗೆ ಪೊಲ ಏನಕ್ಕ ಮಲ್ತದು 2.5 ಗಂಟೆ 3 ಗಂಟೆ ಆಪಲ ಪ್ರಾಕ್ಟೀಸ್ ಮಲ್ತದು ಈ ಒಂಜಿ 2 ತಿಂಗಳ್ಡು ಅಕ್ಲು ಒಂಜಿ ಭಾರಿ ಪ್ರಯತ್ನ ಮಲ್ತೇರು ನಮಕೊಂಜಿ ಪ್ಲೇಸ್ ಬರೋಡು ಒಂದು ಅಂಚದು ಸೊ ಅಕ್ಲೆಗೆ ಕಾಂಗ್ರಾಟ್ಸ್ ಸೊ ಖಂಡಿತ ಇರ್ನ ಸೆಲೆಬ್ರೇಷನ್ ನಮ್ಮ ತೂದಿತ್ತ ಫೈನಲ್ ಮಸ್ತ್ ಖುಷಿ ಹಿಡಿತಾರೆ ಸದ್ಯಕ್ಕೆ ಗೊಬ್ಬೊಂದಿಲ್ಲರು ಕ್ಯಾರಿ ಆನ್ ಥ್ಯಾಂಕ್ ಯು ಸೋ ಮಚ್ ಮಿತ್ತೀರ್ ಸೋಪಡೆ ಕುಲ್ಲೆ ಯಾನ್ ಚೇರಡೆ ಕುಲ್ವೆ ಒಂಜಿ ವೇಳೆ ಯಾನ್ ಚೇರಡು ಕುಳ್ಳಿಯಡ ಯಾನ್ ಸ್ಟೂಲ್ಡ್ ಕುಲ್ವೆ ಯಾನ್ ಸ್ಟೂಲ್ ಕುಳ್ಳಿಯಡ ಯಾನ್ ಮನೆಟ್ಟು ಕುಲ್ವೆ ಯಾನ್ ಮನೆಟ್ಟು ಕುಳ್ಳಿಯಡ ಯಾನ್ ನೆಲಟ್ಟು ಕುಲ್ವೆ ಯಾನ್ ನೆಲಟ್ಟು ಕುಳ್ಳಿಯಡ ಯಾನ್ ಗುರಿ ತೆತ್ತದು ಗುರಿಟ್ಟು ಕುಲ್ವೆ ಯಾನ್ ಗುರಿ ತೆತ್ತದು ಕುಳ್ಳಿಯಡ ಯಾನ್ ಅಡೇಗೆ ಮಣ್ಣು ಬಾಡು ಸೊ ವೀಕ್ಷಕರೇ ಒವ್ವೇ ಒಂಜಿ ತಂಡ ಆದುಪ್ಪು ಐಕ್ ಒಂಜಿ ಪ್ರೋತ್ಸಾಹ ಮನ್ಪುನಂಚಿನ ಕುಡೊಂಜಿ ತಂಡ ಇದ್ದ ಪಿರವು ಗುಪ್ಪುಡು ಆ ತಂಡಡ್ ಉಪ್ಪುನಂಚಿನ ನಮ್ಮ ಮೋಕೆದ ಪೊಸಕುರಲ್ ಪನ್ಪುನಂಚಿನ ವಾರ್ತಾ ಚಾನಲ್ದ ಮುಖ್ಯಸ್ಥ ಆಯ್ನಂಚಿನ ವಿದ್ಯಾಧರ್ ಶೆಟ್ರ್ ನಮ್ಮ ಒಟ್ಟುಗುಲ್ಲೇರು ಸೊ ಆರೆಗ್ ಈ ತಂಡದ ಬಗ್ಗೆ ದಾದ ಪಂಡ್ರಂಡು ಸೊ ನಮ್ಮ ಕಾರ್ಯಕ್ರಮದ ಬಗ್ಗೆ ದಾದ ಪಂಡ್ರಂಡು ಕೇನ್ಗವರೆ ಸರ್ ಫಸ್ಟ್ ಆಫ್ ಆಲ್ ಸೊ ಇರು ಅಡೆಗೆ ಕಾರಣಾಂತರದಾರ ಬರ್ರ ಆಯ್ಜಿರೆಗೆ ಬಟ್ ಇರೆಗೆ ಫಸ್ಟ್ ನ್ಯೂಸ್ ಬಂದಾಗ ಸೊ ನಮ್ಮ ಇರ್ನ ತಂಡ ಸೆಕೆಂಡ್ ಬೈದಿನ ಪಂಪುನಂಚಿನ ನ್ಯೂಸ್ ಬಂದಾಗ ಎಂಚಾಂಡಿರೆಗೆ ಸಹಜವಾದ ಎಂಕಲ್ನ ಹೊಡೆದ ಒಂಜಿ ತಂಡ ಐಟ್ಲ ಯಾನ್ ಹೆಚ್ಚಾದ ಎಪ್ಪಲತ್ತು ಒಂದು ಪುನಂಚಿನ ನೆಲ್ಲು ಪೆರ್ಮಣ್ಣವರು ಅರೇನು ಬೇತೆ ಬೇತೆ ಕಾರ್ಯಕ್ರಮ ನೋಡ್ತೂತ ಅಂಚದು ನಮ್ಮ ಒಂಜಿ ತಂಡ ಬಂದಾಗ ನಂಗೆ ಖುಷಿ ಆಪುಣಿ ಸಹಜವಾದ ಬಾರಿ ಖುಷಿ ಆಂಡು ಸೊ ಸಹಜವಾದ ಗೆಂದಿ ಬಕ್ಕ ಮಾತೆಲ್ಲ ಸಪೋರ್ಟ್ ಮನ್ಪೇರು ಸೊ ನಮ್ಮ ತಂಡ ಬಂದ್ಪೇರು ಊರ್ದಾಕ್ಲಿ ಬಟ್ ಈ ರಾಯ್ಕು ದುಂಬೇ ಸಪೋರ್ಟ್ ಮನ್ಪುನಾರು ಸೊ ವಾ ನಿಲ್ಲೆಟ್ಟಾಕ್ಲಿ ಸಪೋರ್ಟ್ ಮನ್ಪೋರು ನಾನು ದುಂಬುಗೆ ವಾ ರೀತಿ ಸಪೋರ್ಟ್ ಮನ್ಪೋರು ಇರು ಪಡ್ಲಕ್ಕೆ ಗೆಂದಿ ಬಕ್ಕ ಏರ್ಲ ಎಂಕೊಲ್ಲ ಒಟ್ಟಿಗೆ ಒಲ್ಲ ಪನ್ಪುನಕ್ಲು ಮಸ್ತ್ ಜನ ಒಲ್ಲೇರು ಆಂಡ
ನೆಲ್ಲು ಪೆರ್ಮನೂರ್ನ ಯಾನು ಸಾಧಾರಣ ಒಂಜಿ 7-8 ವರ್ಷದಿಂಚಿ ತೂವೊಂದುಲ್ಲೆ ಆರು ಕೊಂಕಣಿ ನಾಟಕ ಮನ್ಪುನಾಗ ಆವಡು ತುಳು ನಾಟಕ ಮನ್ಪುನಾಗ ಆವಡು ನಡುಟೊರ ಟೆಲಿಫಿಲ್ಮ್ ಅಂತಾರೆ ಆ ಟೆಲಿಫಿಲ್ಮ್ ಮನ್ಪುನಾಗ ಆವಡು ಇಂಚ ಎಂಕ್ಲೆರ್ದು ವಾ ರೀತಿಯ ಸಹಾಯ ಕೊರ್ರೆ ಆಪಣ ಇನ್ನು ಪೂರ ಆ ಸಂದರ್ಭಕ್ಕೆ ಕೊಡ್ತಾ ಅದ್ರ ಬಗ್ಗೆ ಬಲೆ ತೆಲಿಪುಗ ಪನ್ಪುನಂಜಿನ ಒಂಜಿ ಹೊಸ ಕಾನ್ಸೆಪ್ಟ್ ಬಡಗಡ ಪದೋಡು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ನಡತಿನಂಚಿನ ಸಂದರ್ಭ ಆರು ಭಾಗವಹಿಸಲು ಹೆಂಗೆ ಗೊತ್ತಿಜ್ಜಾಂಡು ಅಂಡ್ ಆರ್ನ ತಂಡದೊಟ್ಟಿಗೆ ಭಾಗವಹಿಸೋದಿಲ್ಲ ಗೊತ್ತಾನಾಗ ನಮ್ಮ ಊರ್ದ ತಂಡ ಪಂಡದ ಇನ್ನು ಒಂಜಿ ಚೂರು ತುಯರ ಹೆಂಗೆ ಅವಕಾಶ ತಿಕ್ಕಂಡು ಐನು ನೆಟ್ ಟಿವಿಡ್ ಬಣ್ಣಗ ಅಂಚ ಬರ್ತು ತೂನಾಗ ಅಕಲ್ನ ತಂಡ ಪರ್ಫಾರ್ಮೆನ್ಸ್ ಪನ್ಪುಣೇನು ತುಯ್ಯ ಅಂಡ್ ಗೆಂದಿನ ವಿಷಯನ ಬಾಯ್ದು ಗೊತ್ತಾಂಡು ಸಹಜವಾದ ಎಂಕುಲು ಒಂಜಿ ಏಪಲ ಒಡನಾಟೋಡು ಇತ್ತಿನಕಲು ಎಂಕಲ್ನ ನೆಟ್ ಸಂಪರ್ಕ ಇತ್ತಿನಕಲು ಆರು ಏಪಲ ಎಂಕಲ್ ಆಫೀಸ್ಗಳ ಬರೋಂತೇರು ಒವಾಂಡ್ಲ ಒಂಜಿ ಕಾರಣಗೂ ಅತ್ತಡ ಒವಾಂಡ್ಲ ರೀತಿದ ಬೇತೆ ಬೇತೆ ಸಗಾಯ ಬೋರ್ಡ್ ಬಣ್ಣಗೆ ಎಂಕಲ್ ಆಫೀಸ್ ಬರೋಂತೇರು ಅಂಚಿತ್ತಿನ ಸಂದರ್ಭ ನಮ್ಮಾರು ಒಂಜಿ ಗೆಂದಿಯರ್ ಬಣ್ಣಗ ಭಾರಿ ಖುಷಿ ಆಪಣ ಅರೆಗೆ ಎಂಕುಲು ಏಪಲ ಬೆಂಬಲವಾದ ಕೊರೊಂದಿತ್ತಾರೆ ಅಂಚ ಅದು ಸಹಜವಾದ ಒಂಜಿ ಹಾಸ್ಯ ಪಾತ್ರಗೂ ಜೀವ ತುಂಬಿಸಲು ಅಂಚಿನ ಕಲಾವಿದೆ ತನ್ನ ತಂಡವನ್ನು ಕಟ್ಟೊಂದು ಈ ಬಲೆ ತೆಲುಪುಗಳು ಪಾತ್ರ ಭಾಗವಹಿಸೋದು ಗೆಂದಿಯರ್ ಬಣ್ಣಗೆ ನಂಗೆ ಭಾರಿ ಖುಷಿದ ವಿಷಯ ಅವು. ಸೊ ಖಂಡಿತ ಸರ್ ಅಕ್ಲು ಗೆಂದೊಡ್ ನಾಡ ಅಕ್ಲನ ಪ್ರಯತ್ನದೊಟ್ಟಿಗೂ ಇರ್ನಂಚಿನ ಅಕ್ಲನ ಸೊ ಆಶೀರ್ವಾದ ಪ್ರೋತ್ಸಾಹ ಖಂಡಿತ ಓಡಾಪುಣಿ ಏಪಾಗ್ಲ ದಾಯಕ್ ಬಂಡ ಇಂಚಿನ ಕಲಾವಿದರು ಕಮ್ಮಿ ಉಪ್ಪು ನಮ್ಮ ತುಳುನಾಡು ಸೊ ಅಕ್ಲಿಗೆ ಪ್ರೋತ್ಸಾಹ ಮಂತೊಂದು ಇತ್ನಾಗ ಇರೇಗೆ ಅನ್ ಕೊಡೋರ ಥ್ಯಾಂಕ್ಸ್ ಬಂದೊಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಸರ್. ನೆಲ್ಲು ನಂಚಿನ ತಂಡಲು ನಮ್ಮ ಉಳ್ಳಾಲ ಪರಿಸರದ ನೆಲ್ಲು ಅಂಚನೆ ಇಡೀ ಜಿಲ್ಲೆ ತೂನಾಗ ನೆಲ್ಲು ನಂಚಿನ ಹಾಸ್ಯ ಕಲಾವಿದರು ಮಸ್ತ್ ಜನ ಒಳ್ಳೆಯರು ಅಕ್ಲೆಗೆ ಒಂಜಿ ಅವಕಾಶದ ವೇದಿಕೆಲ್ಲ ಈ ಮುಖಾಂತರ ತಿಕ್ಕಿಲೆ ಕಾಂಡು ಐಟಿ ಇಂಚಿನ ಕಲಾವಿದರು ಮಿತ್ತು ಬರ್ಪಿನವಲ್ಲ ನಂಗೆ ಮಸ್ತ್ ಖುಷಿತ ವಿಷಯ ಇಂಚಿನ ಅವಕಾಶಗಳು ಮಾತ್ರೆಗಳ ತಿಕ್ಕಾಡು ನೆಲ್ಲು ನನಲಾತ್ ಹಾಸ್ಯ ಪಾತ್ರದ ಮೂಲಕವಾಡು ಹಾಸ್ಯ ಕಾನ್ಸೆಪ್ಟದ ಮೂಲಕವಾಡು ಅರ್ನ ಧಾರಾವಾಹಿಲದ ಮೂಲಕವಾಡು ಅರ್ನ ಬಳಗದಾಕಲು ನನಲಾತ್ ಎತ್ತರಗೆ 2 ಬಣ್ಣದ ಎನ್ನ ಹಾರೈಕೆಲು. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಕ್ರಿಕೆಟೆಡ್ ಇದಕ್ಕೆ ಭಾರಿ ಭಂಗದ ವಿಷಯವು ಭಾರಿ ಬಂಗದ ವಿಷಯ ಅಂದ್ ಬಂಗ ಮಾತಲ್ಲ ಬಂಗ ಮಾತ ಬಂಗನೆ ಆಂಡಲ ಐಟ್ ಮಾತೆಟ್ಲ ಬಂಗ ಇಂಜಿನ ಬಂಡ ರೀಪ್ಲೆ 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 ಎಂಚ ಎಂಚ ಗೊತ್ತನೆ ಉದಾಹರಣೆ ಗುಂಜಿ ಪನ್ಪೆ ಹಾ. ಒಂಜಿ ದಿಕ್ಕಡಿ ಎಂಕ್ಲು ಬಾಲ್ ಹಾಕುದು ಉಪ್ಪ ಅಂದ್ ಅವೇ ದಿಕ್ಕಡಿ ಅವೇ ಜಾಗಕ್ಕೆ ಅಕ್ಲು ಏತ್ ಸಲ ಬಂಡೇರು ಆತ್ ಸಲ ಅವಳೆ ಹಾಕೊಡ ಭಾರಿ ಬಂಗ ಭಾರಿ ಬಂಗ. ಸರಿ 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 ಎಡ್ಡೆ ವಿಷಯ. ಸೊ ವೀಕ್ಷಕರ ಈ ಊರ್ದೊಂಜಿ ಮಹತ್ವ ಅಂದ ಪನೊಲಿ ದಾಯಕ್ ಬಂಡ ಮೂಲು ಒರಿಯರ್ದು ಒರಿಯ ಅಸಲೆ ಉಪ್ಪುನ್ ಪನೊಲಿ ದಾಯಕ್ ಬಂಡ ನಮ್ಮೊಟ್ಟುಗಿತ್ತ ಉಪ್ಪುನಂಚಿನ ವ್ಯಕ್ತಿ ನಮ್ಮ ಟಿವಿದ ಕೊಂಕಣಿ ಸಿಂಗಿಂಗ್ ರಿಯಾಲಿಟಿ ಶೋ ಇತ್ತನ ಸೋದು ಬಂದೆ ಸೊ ಆಯ್ತಾ ವಿನ್ನರ್ ಆಯನಂಚಿನ ಚಂದ್ರ ಸರ್ ನಮ್ಮೊಟ್ಟುಗುಲ್ಲೇರು ಸರ್ ನಮಸ್ತೆ. ಸೊ ಇರ್ನ ಕ್ಷೇತ್ರಡ್ ಸಾಧನ ಮಲ್ತಿನಾರು ಸೊ ಅಂಚನೆ ನಮ್ಮ ನೆಲ್ಲು ಅರ್ನ ತಂಡ ತೆಲಿಕೆ ಕುಡ್ಲ ಸೊ ಅಕ್ಕಲ ಈ ಸಾಧನದ ಬಗ್ಗೆ ದಾದ ಬನ್ಪರಿ ನಿಜವಾದ ಮೆಚ್ಚುಡಾಯನ ದಯಪಂಡ ಒಂಜಿ ಕೊಂಕಣಿ ಕಲಾವಿದಾದ ಈ ತುಳು ಕಾರ್ಯಕ್ರಮಡು ಪುದರ್ಕಂತಿನ ಭಾರಿ ಖುಷಿ ಆಪನಿಗ್ಲಿ. ಚಂದ್ರಾಸರ ಇರ್ನೊಂಜಿ ಫ್ರೆಂಡ್ಸ್ನ ಉಪ್ಪುನಂಚಿನ ತಂಡ ತೆಲಿಕೆ ಕುಡ್ಲ ಸೊ ಅಂಜಿ ತಂಡದ ಬಗ್ಗೆ ಐಟ್ ಉಪ್ಪುನಂಚಿನ ಕಲಾವಿದರ್ನ ಬಗ್ಗೆ ದಾದ ಬನ್ಪರಿ ಎಂಕ ಪಂಡ ನೆಲ್ಲು ಪೆರ್ಮನೂರು ಯಾರು ಇತ್ತಂದತ್ತು ದುಂಬುರ್ದಿಂಚಲೇ ಪರಿಚಯ ಉಂಡು ದಾಯಪಂಡ ಏನನ್ನು ಆ ಸೋದು ದೋನ್ ಆ ಕಾರ್ಯಕ್ರಮ ಕೊಂಕಣಿ ಕಾರ್ಯಕ್ರಮ ನಿಜವಾದ ಕೊಂಕಣಿ ಪದ್ಯ ಮಾತ್ರ ಪಂಡ್ರೆ ಎಂಕ ಕೊಂಕಣಿ ಲ್ಯಾಂಗ್ವೇಜ್ ಬರ್ಪುಜಿ ಭಾಷೆ ಬರ್ಪುಜಿ ಆಂಡಲ ಆರ್ನ ಉಮೇದ್ ಯಾರು ಎನ್ನ ಪುದರ್ ಅಲ್ಪ ಕೊರ್ತೇರು ಏನು ಬಂದೆ ಎಂಡ ಒಂಜಿ 5 ಸಾಂಗ್ ಮಾತ್ರ ಪುನು ಅವೇನು ಪೂರ ಎಂಕಲ್ ಸರಿ ಮಲ್ಪ ಇರ್ ದಾಲ ಒಂದು ಮಲ್ಪನ ಬಿಡಿಸಿ ವರಿ ಮಲ್ಪನ ಬಿಡಿಸಿ ಇರೇನು ಮಾತ್ರ ಫೈನಲ್ ಮುಟ್ಟ ಕನಪ ಅಂದು ಬಕ್ಕದ ವಿಷಯ ಗೊತ್ತು ಎಂಕಂದು ಅಂಚೆ ಪಂತೇರು ಭರವಸೆ ಕೊಡ್ತೇರು ಒಂದು ನೆಲ್ಲು ಪೆರ್ಮನೂರು ಅರ್ನ ಮೆಚ್ಚೋಡೇನು ದಯಪಂಡ ಎಂಕೆ ತೈಟ್ ಒಂಜಿ ಅವಾರ್ಡ್ಲ ತಿಕ್ಕದು ರಾಯ್ ಕೋಕುಲ್ ಬಂದು ಅವು ಅರೆದು ಬಂದು ನೆಲ್ಲು ಪೆರ್ಮನೂರ್ದು ಬಂದೇ ತೆಗೆದೀನಿ ಎಂಕ್. ಓಕೆ ನೆಲ್ಲು ಪೆರ್ಮನ್ನೂರು ಸೊ ಮೇರು ಓಲ್ ಬಂಡ್ಲ ಉಳ್ಳೇರು ಎಲ್ಲ ಬಿಡ್ದು ಬಾರ್ಜರು ಸೊ ಸಕಲ ಕಲ ವಲ್ಲ ಪೆನ್ ತೊನೊಲ್ಯಾರು. ಥ್ಯಾಂಕ್ ಯು ಸೋ ಮಚ್ ಸರ್.